ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಇಂಚಲ್ಲ ಪೂರ ಸೌಖ್ಯದಿಂದ ಸಂಡೇ ಅಂಚ ಬೇಲೆ ಪ್ರಮೋತ್ ಅಮ್ಮನೆಲ್ಲ ಇದ್ದಾಳೆ. ಅಮ್ಮ ಚುಟ್ಟದ್ದು ಬರ್ಕಂಡು ಏಪಲ ಬರ್ರೆ ಅನ್ಪೇರು ಎಂಕರೆ ಪೋಪಿನ ಜಿಂಕಲ ಬೇಲೆನೆ ಹಾಪಿನ ಹೆಚ್ಚಿ ಇತ್ತೆಲ್ಲ ಗಂಟೆ ಮಾತ್ರ ಒಂಜಿ ಕಾಲಾಂಡು ಅಕ್ಕಲ ಬರ್ಪೋಡು ಅಂಚ ಹೋಗಂದು ಇಸ್ಸೆ ಮೀದು ಪೂರ ಪಂಡ ಇಂಕಲ್ಲ ನಾವು ಇಂಟರ್ಲಾಕ್ ಎಲ್ಲ ಪಜ್ಜಿರ್ ಪೂರ ಬೋಲೆ ಇತ್ತಂಗೆ ಕೆಲವು ಕೆಪ್ಪರೆ ಪೋಯ ಕೆಲವು ಬರ್ತಜಿ ಇಂಟರ್ಲಾಕ್ ಎಲ್ಲ ಹಾಕೊಂದಿತ್ತಂಗೆ ಅಂಚ ಬೊಕ್ಕ ಹಿಂಗೆ ಕಾಯ್ಜಿ ಅಂತ ಅಲರ್ಜಿ ಬರೋ ಮೇಕಿಂದ ಸ್ಟಾರ್ಟ್ ಅಂಚ ಬೊಕ್ಕರಪ್ಪ ಮೀದು ಪಿದಾಡಿನಿ ಅಮ್ಮಲ ಬೇಗ ಬರ್ರಂಡೇರು ಅರ್ನ ಐಡೆಂಟಿ ಕಾರ್ಡ್ ಎಂಡ್ ಉಂಡು ಇತ್ತೆ ಪೂರ ಕರೆಂಟ್ದ ಅದನ್ನು ಮಲ್ಪೆರೆ ಪೂರ ಉಂಡತ ಅಂಚ ಅಡೆಗಾರಿಗೆ ಬೋರ್ಡ್ಗೆ ಆರೆಂಡ ಮುಲ್ಪ ಕೊರ್ದುತ್ತೇರು ವೋಟರ್ ಐ ಡಿದ ಲಾಭ ಉಂಡತ ಅಂಚ ಅವಿನ ಮೂರು ಓದುತ್ತೇರು ಆಗನ ಮೂಲು ವೋಟರ್ ಐ ಡಿತ್ತೀನಿ ಇತ್ತಾಗ ಇಲ್ಲಿ ಚೇಂಜ್ ಆಗ್ತದೆ ಅಂಚ ಇತ್ತೆ ಅವು ಕರೆಂಟ್ ಬಿಲ್ದ ಈಗ ಬೋರ್ಡ್ ಪಂಡೇರು ಅಂಚ ಎಂತ ಪೂರಣ್ಣತ ಈಗ ಪೋಕ ಬಂದು ಅಕ್ಕೈಸ ಬತ್ತೋಗೆ ನನ್ನ ಆಟಿಲ್ಲದು ಬಣ್ಣ ಸೌಡಿಂಕಲ್ಲ ಈಗ ಪೋಕ ಅಮ್ಮ ಚೂರು ಹೆಲ್ಪ್ ಮಾಡ್ತದೆ ಅಮ್ಮ ಕೈ ಬೇನೆತ್ತೀನಿ ಅಂಚ ಪೋಡಿ ಎಣ್ಣತ್ತೀನಿ ರೇಪಲ ಬರ್ರೆ ಅನ್ಪೇರು ಇಂಕಲೇ ಪುರ್ಸೊತ್ತಪ್ಪಿಚ್ಚಿ ನಮ್ಮ ಪೋರೆ ಸಂಡೇ ಇಂಚಿನ ಬೇರೆ ಜಾವ ನುಪ್ಪುನ ಅಂಚ ಚಂಡಿ ಮನೆಗೆ ಪೌಡರ್ ಮಾಡಿ ಅಂಚ ಪೋಕ ಬಂದೆ ಆಯುಷಿಗಿನ ಹ್ಯಾಂಡ್ಬಾಲ್ ಪ್ರಾಕ್ಟೀಸ್ ಉಂಡಿಗೆ ಎಂಕಲಕ್ಕೆ ಮೀಟಿಂಗ್ ಉಂಟು ಆಂಡ ಬೇಗ ಬರ್ತೀನಿ ಇಂಚಿನ ಅಂತ ಪೊರ್ತು ಕುಲ್ಲೋದು ಬರ್ತೀನಿ ಆಯ್ ಕಾಂಡೆ ಪೋತೆ ಅಂಚ ಪ್ರಾಕ್ಟೀಸ್ ಎಲ್ಲ ಪೋಲಿ ಪಂಡೆ ಓಕೆ ನಾನು ಪಿದಾಡುವ ಬರ್ಸ ಇದ್ದೆ ಅಂಚ ರಪ್ಪ ಪೋಕ ಬಂದು ಅಚ್ಚ ಒಂಜಿ ವೀಡಿಯೋ ಮಲ್ಪಗ ಬಂದು ವೀಡಿಯೋ ಒತ್ತೆ ಮಲ್ಪು ಒಂಜೊಂಜಿ ಕೆಲವು ಇತ್ತಿನೇನೆ ಅಂತ ದುಂಬುದ ಪಾಡೋಲ್ಲ ಮೊರಣ್ಣೆ ವೀಡಿಯೋ ಪಂಡೆ ಅಂಚ ಏನಿಲ್ಲ ಒಂಜಿ ವೀಡಿಯೋ ಪಾಡ್ದೆ ದುಂಬುದ ಪೂರ ಅಂಚ ಈಸೆ ಒಂಜೊಂಜಿ ವೀಡಿಯೋ ಪಾಡ್ಗ ಬಂದು ಅಂಚ ವೀಡಿಯೋ ಬಂದು ತೂಕ ವೀಡಿಯೋ ಕಂಟಿನ್ಯೂ ಮಾಡ್ತಾರೇನೋ ಮಲ್ಪೋಯ್ ಅಮ್ಮನ ರೆಸಿಪಿ ಇತ್ತನ ಪಾಡ್ಗ ಅಂಚ ಎಂಕಲ್ದಲ್ಲ ಬೇರೆ ಅಲ್ಲ ಪೂಜೆ ಅಮ್ಮ ಅರೆಗೆ ಇಂಕ ಮಲ್ತಿನ ಸಾಮಾನು ಪೂಜಿ ಪಂಡ ಅಟಿಲ್ದ ಇಟ್ಟು ಅರೆ ಮಲ್ಪೇ ನಮ್ಮ ಮಂಚ ಹೆಲ್ಪ್ ಮಾಡ್ತೀನಿ ಅಂಚ 7 ಗಂಟೆ ಒಡಸ್ ಮಲ್ಕೊಂತು ಓಡು ನಾನು ಓಕೆ ಎನ್ನಿಗರಿಗೆ ಅಲ್ಲಿ ಓದ್ತಿಕ್ಕು ನಕ್ಕ ಉಲ್ಲೋ ಅಂತ ವೀಡಿಯೋ ಮಲ್ಬೋದು ಓಕೆ ಬಾಯ್ ಅಲ್ಲಿ ಓದ್ತಿಕ್ಕು ಗೇಟ್ ಮಾಡಿಲ್ಲ ಗೇಟ್ ಲಾಕ್ ಸಿಗ್ತಲ್ಲ ಕೈಟತ್ತಲ್ಲ ಚಿಪ್ಪಿ ವಾಸೋದಲ್ಲ ಚಿಪ್ಪಿ ಮಾರದೆ ಹೋದಿನ ಚಿಪ್ಪಿ ವಾಸೋದಿನ ಸುಳ್ಳತ್ತು ಸತ್ತಲ್ಲ ಚಿಪ್ಪಿ ವಾಸೋದಿನ ಮರ್ಯಾದಿ ಸ್ವಾತಿ ವ್ಲಾಗರ್ ಅಲ್ಲ ವ್ಲಾಗ್ ಮಲ್ಪೋಲವೆ ಯೂಟ್ಯೂಬ್ ಒಂದು ತಲೆ ಒಂದು ಒಂದ ಸ್ವಾತಿನ ಬಗ್ಗೆ ತೋರಿಸಿದ್ದೆ ಏನವ ಏನು ಸೇನದು ಪಣ್ಣ ಓ ಏನ ಏನ ಸ್ವಾತಿ ತುಳು ವ್ಲಾಗ್ಸ್ ಮಲ್ ಚಾನಲ್ ಉಂಡಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಲವೇ ಹಾಯ್ ಲಾಕಿ ಹಾಯ್ ಇತ್ತೆ ಬತ್ತಿ ನಮ್ಮನಿಲ್ಲ ಮಲ್ಪುನ ಈ ಮಲ್ತಿನ ತಾವು ಯಾನಲ್ ಮೊಲ್ ಕೈ ಮಲ್ಪದ ಈತಲ್ಲ ಅಂದೇನು ಬರ್ತದ ಇಸೆ ಬರ್ತೀರ ಅಂದ ಮೊಲೆಗೆ ಕಾರು ಕೊಂಜಿ ಕೈ ಕೊಂಜಿ ಆಳುಲ್ಲೇರ ಅದ ಇನ್ಸ್ಟಾಗ್ರಾಮ್ మమ్మీన కై ఉంచండి బేని బాధేనుండా ఇంతకే అమ్మూరు ఇంకా కూర్చో మమ్మీన జోకులు వాళ్ళు పడ్డేత కూడా ಅವು ಪೂಜಾತ ಇಟ್ಟಿನ ಪೂಜೆ ಸಾಂಕದಿತ್ತೇರು ಕಣ್ಣದ ಏನಪ್ಪ ಅತ್ತಲ ಅದು ಎದ್ದಾಗ ಮನಸ್ಸು
ಇದು ಬೇಬರ್ ಅಂತಿನದ್ದು ಮುಲ್ದುಲ ಇಲ್ಲ ಕೈ ತಳಿ ಬರ್ತೀನಿ ಉಪ್ಪಿಡ್ದು ಹಾ ಹಾ ಏನು ಬೇಲೆ ಮಲ್ತ ಹೆಂಗ್ ಕಾಣ ಬೇಲೆ ಉಂಡು ಮೊಲ್ಲೆಗ್ ಮೂಜಿ ಜೋಕುಲಿಲ್ಲ ಅವ್ರಿಗೆ ಕುಂಟಾರ್ದೇಡ ಅವ್ರಿಗೆ ಬಾಜನ್ ತೆಕ್ಕಿ ಅವ್ರಿಗೆ ಅರ್ಥ వచ్చి ಮೂಲ ಆರಾಮ ಅವೇನು ಅವೇನೇನು ಇನ್ಸ್ಟಾಗ್ರಾಮ್ ವಿಡಿಯೋ ಮಲ್ತು ಮಾಡುವಲ್ ಆತೆ ಬೇಲೆ ನಮ್ಮ ಒಂಜೆಪ್ಪು ಆಯ್ತಾಗ ಇಟ್ಟು ರಂದು ಬೇಲೆ ಮಲ್ಪ ಎಲ್ಲ ಒಂಚೂರು ಬೇಲೆ ಅಲ್ತಾನ ಪಜಿರ್ ರಾಸಿತ್ತು ಮಾರ ಗೆತ್ತಿಂದ ಆಲಜ್ಜಿ ಕಿರ್ಮೇಲೆ ಶುರು ಮಾಡಿ ಕೈ ಕಾರ್ ಕಿರ್ಮೇಲೆ ಶುರು ಮಾಡಿ ಇಂಟರ್ಲಾಕ್ದು ಮಿತ್ತೆ ಹತ್ತೀನಿ ಅವು ಪಜಿರ್ ವೈಪನ ಇಂಟರ್ಲಾಕ್ ಮಿತ್ತು ಬರೊತ್ತು ಮಿತ್ ಬತ್ತ ನಡಿಗೆ ದೊಂಕು ಸಂಬಂಧ ನೀರುಳ್ಳಿ ಮುರು ಒಬ್ಬ ಮಲ್ಲ ನೀರುಳ್ಳಿ ಮಲ್ಲ ಆನೆ ಬುರಂದ್ಲಾಗ ಬೂರ್ದು ಕಾಡಿಟ್ಟು ಬಾಕ ಒಂಚಿಲ್ ಹೋಗ್ತೀನಿ ಹತ್ತು ಮೂರು ವ್ಯಾನ್ ಬಾತದೆ ಉಂಡಾ ಈರುಳ್ಳಿ ಮೂರುಗ ನುಪ್ಪಾಡ ಗಂಜಿ ಆಯ್ಷದು ಬೇದು ಅರುಣ ಗಂಜಿ ಒಡಿಗೆ ಆಯ್ಷಲ ಗಂಜಿ ಎಂಕ್ಲ ಗಂಜಿ ಏನು ಸಾರುಂಡ ಏನು ಸಾರ್ ಟೊಮೆಟೊ ಸಾರು ಯಾನಿಗೆ ಬರ್ತಾರೆ ಟೊಮೆಟೊ ಸಾರು ಮಸ್ತಿ ಅತ್ತು ಟೊಮೆಟೊ ಸಾರು ಉರಿಯುತ್ತಿನ ಬಸೊಪ್ಪೆ ಚುಲ್ಲಿ ಕಲ್ಪನಾ ಕವೇ ಬೇಲ ಕಲ್ಪನ ಸಾಂಕ ದಿನ ಊರ ರಸ್ತೆ ಇಡುತ್ತೀನಿ ಬಸ ಬಸ್ತು ಅಮ್ಮ ಗಂಜಿ ಎನಿಮಲ್ ಟ್ರಸ್ಟ್ ಮನ್ಪೊಲಿ ಏನು ಎಂಕ ವರ್ಷ ಏನು ನೆಲ್ಲಿಕಾಯ ಅವೇನಂಚ ಪ್ಯಾಂಟಿ ಕೇರಳ ಇದು ಲಡ್ಡು ಪಣಿಪು ಶಂಪಸತಿ ಮ್ಯಾಮ್ ಇನ್ನೇನು ಆಯ್ತು ನಾನೇ ತುಪ್ಪುಣ ಸಕ್ಕರೆ ಪಾಕು ಮೂರಿ ಬತ್ತೆ ಬೋಡಕ್ಕೆ ಬಗ ಬೋಡ ನೆಲ್ಲಿಕಾಯಿ ಬಚ್ಚ ತಿನ್ಯ ಮಾಮ ಕೇರಳ ಬಸ್ ನಿನಗೆ ಅತ್ತಾರ ಹೇರ್ ಕಟ್ ಮಾಡಿ ಫಸ್ಟ್ ಓಕೆ ನನ್ನ ಟೈಪ್ ಮಾಡ್ಬಿಡ ಕಣ್ಣ ನೀರು ಬರೋದು ಅಡ್ಡ ಗೆಪ್ಪಿರನ್ನ ವಿಡಿಯೋ ಇನ್ಸ್ಟಾಗ್ರಾಮ್ ಮತ್ತೆ ಕಣ್ಣ ನೀರು ಬರೋದುಂಡು ಕಣ್ಣ ನೀರು ಬರೋದು ಯಾನ್ ವಲ್ಲ ಮೂಲ್ ಬರ್ತದ ಅಟಿನ್ ಮಲ್ ದೀಪೋಲ್ ಯಾ ಉಂಪೆಂದ ಎನ್ನೆ ಬರ್ತದ ಮೂಲೊಂಜಿ ತೂಲೆ ಮೂಲೊಂಜಿ ಏನೇ ಮೂಲೊಂಜಿ ಅವು ಜಾಗಲಿ ಜಂಚಿಲ ಬೋರೆ ಹೆಚ್ಚಿ ಫುಲ್ ಆಸನ ನೀರು ಮೌನೆ ಬರ್ಸದೆ ಓ ನೀರೊಳಿ ಕಂತು ಎಣ್ಣೆ ಪಾರ್ತಾರಮ್ಮ ಸೂರ್ಯ ಅದಿನ ನೀರೊಳಿ ಮಲ್ಮಲ್ಲ ನಾನು ಕಟ್ ಮಾಡ್ತೀನಿ ಎಣ್ಣೆ ಇಜ್ಜತ ಫ್ರೈ ಹಾಪಿನ ಮತ್ತೆ ಈ ನಿಗ್ಲು ಅವು ಎಣ್ಣೆ ಪಾಡಾಟೆ ಮಾಡ್ರಿ ಮುರಣಿ ಬತ್ತತ್ತಂಡು ಪಾಮೈಲತ್ತವ ಪಾಡಲೇವು ಇರು ಬೇತೆ ಪೂಜಾರು ಬೇತೆ ಪುರ ಉಂಡು ಏನು ದುಡ್ಡು ಜಾಸ್ತಿ ಹಂಗೆ ఇంకా ಚಿಕನ್ ರೆಡಿ ಆತನು ಏನು ಅರಿಶಿನ ಬೇಕು ಮೊಸರು ಪಾಡ್ಯಾರ ಇಶನ ఎక్కువ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಕೊಡ್ಚಮ್ಮಡ ಐಕೆ ಪಾಡ್ದಾರ ಏನು ಸ್ಮೆಲ್ ಇತ್ತನ ಪೋಪಣದೆ రెడ్డా చెప్పా అంటే రెడ్ కాల అంత ఉన్నాగా ముజి అంటే ಈಗ ಬಂದಾಲ ಎಜ್ಜಿದ ಕೋರಂಗ ಬಂದಾನೊಂದು ಸೇತಿ ಬರ್ತೀವಿ ഞാനത് ഇപ്പോൾ വന്നേ കോരി ബസം പോലെ പോകണം ಹಾಲು ಬೇ ಬರ್ಪೋಲ್ ഞാൻ ಬಂತೀನಿ ಹೆಂಗೆ ಪೊಲ್ಲೆರು
ಆ ತಾಲ್ ಬೇ ಪೋಪೆಂಡೋಲು ಆರೇನು ಸಂತೆ ಪೋರೆಂಡು ಅದ ಪೋಪೆಂಡವು ಹಿಂಗೆ ಬೇಲೆ ಉಂಡು ಕೊಲ್ಲೆರುಂಡು ಮೂಲ ಸೀದಾ ಬೈದೆ ಇಲ್ಲ ಅರ್ಧಂಬರ್ಧಂ ಬೇಲೆ ಏನ ಮಗ ನಂದು ಯೂನಿಫಾರ್ಮ್ ನಂದು ಶರ್ಟ್ ಉಂಟು ಟೊಮೆಟೊ ಕಟ್ ಆಗ್ತುಂಡು ಅವ ಅಂಚ ಮಲ್ಪಲೇವು ಅವು ಒಂದು ಜಾವು ಉಂಚ ಹೊಟ್ಟೆ ಇರ್ತದೆ ಸೌಂಡ್ ಅವ ಸೌಂಡ್ ಏನು ನೈಟ್ ಲೈಕ್ ಅವು ಜಾವು ಹೊಟ್ಟೆ ಇರ್ತದೆ तारे पिरेद लक्कोरोड्गे कई बेना तुक वल बेन तुक इडला नाटक दई इन मिग्गेन ಏಯ್ ಆಂಡ ವಿಡಿಯೋ ನಿನ್ನ ಹಾಂ ವಿಡಿಯೋ ಆಂಡ ಆಗಲ್ಲ ಅಲ್ಲ ಮಗನ ಕುಂಟರ್ದು ವಿಡಿಯೋ ಆಡ್ದಲ್ಗೆ ಒಂದು 100K ಆತನಿಗೆ ಅವಿನಿತು ಒಂದು ಅವಿನ ಇಡೀ ದಿನದು ಏನಾನು ನಾರುಣ್ಗೆ ಅರಮತ್ತು ಪವರ್ ಒಂದೇ ವಿಡಿಯೋದಲ್ಲಿ 3543 ಲೈಕ್ ಓದಿಡು 101K ವ್ಯೂಸ್ ಓದಿಡು ಇಂಚ ಬಾಡಿದು ಮನ ಗೊತ್ತಾವುಜೆ ಮುಂದೆ ಬೇರೆ ಮಲ್ದುಂಡ ಇಂಚ ಹಾಪುಪ ಒಂಜಿ ಒರಿ ಅಡ್ತೆಡ ಒರಿ ಒಚ್ಚೇಡ ಒರಿ ಕುಂಟಾರ್ದು ನಾನು ಒಕದ ಆಲಜಿ 958 ಫಾಲೋವರ್ ಆತೆ ನನ್ನ 3000 ಅಂತದಿನೆಲ್ಲ ಬೇಗ ಬೇಗ ಫಾಲೋ ಮಲ್ಪ್ಲೈ ಹಿಂಗೆ ಟಿಕ್ ಹೋದ್ರು ಸೈಡ್ ಇಡಿ ಏನು ಟಿಕ್ ಬ್ಲೂ ಟಿಕ್ ಅದು ಗ್ರೇ ಟಿಕ್ ಆಗಲ್ಲ ಮದುವೆ ಕೊಡ್ತಾರೆ ಅವ್ವಕ್ಕನ ವಿಡಿಯೋ ಬಾಡ್ದು ಬ್ಲೂ ಅವು ಆ ವಿತ್ಯ ಮಲ್ಪ ಬೇರೆ ಬ್ಲೂ ಪುರ ಡ್ಯಾಶ್ ಬೋರ್ಡ್ 3.4 ಲ್ಯಾಕ್ ವ್ಯೂಸ್ ಬಂದು ಪೂಜಾನೆ ಏನಮ್ಮ ಅನ್ಬಿನ್ ಏನೇನು ಹೊಸದು ಏನೇನು ಅನ್ಬಾಳಗೆ ನಾನು ಮಂಗಲ ಕಾಲದ ಟ್ರೋಲ್ ಮಲ್ಪೇನಿ ನಾನು ಟ್ರೋಲ್ ಆಗ್ತಾಳೆ ಟ್ರೋಲರ್ ನಾವು ಬೆಳೆಸಬೇಕು ನಮಗೆ ಟ್ರೋಲರ್ ಬೇಕು ಅಲ್ಲಿ ಕನ್ನಡ ಬರ್ತಿದ್ದೇವೆ ಕನ್ನಡ ಲೈಕ್ ಬರ್ತಿರೋ ಒಂದು ಅಂಜು ಮಾತಿರುವ ಅದೇ ಗ್ರೇ ಕಲರ್ ಟಿಕ್ ತುಕ ಏನು ಗ್ರೇ ಕಲರ್ ಟಿಕ್ ಅವ ಅವು ಬೊಕ್ಕ ವಿಡಿಯೋ ಪಾಡ್ದು ಬ್ಲೂ ಹಾಪಣದಾನೆ ಇಂಚಿನೊಂದು ಸುಧಾ ರಂಜಿತಾ ಸಾಲಿಯನ್ ಕ್ವೀನ್ಗೆ ಇಯರ್ ಸಾಲಿಯನ್ ಕ್ವೀನ್ ಈ ನಾನು ಚೇಂಜ್ ಮಲ್ಪುದಾರ ಲಾಕ್ ಸ್ಪಾಟ್ ಅವೊಂದು ಬೊಕ್ಕಲ್ ನಮಗೆ ಪಂಡಿದಿ ಆಯ್ತು ಏನು ಆಯ್ತು ಏನು ಮಲ್ ಕೂಡ ಓಪನ್ ಅಲ್ದಲ್ಲ ಐಟೆ ಮಲ್ಪು ಕೂಡ ಏನು ಬೇತೆ ಮಲ್ಪು ಪಂಡ ಆಯ್ತು ಮಲ್ತೀನಿ ನಾನು ಅವು ಸುಧಾ ಮಿನಿ ಬ್ಲಾಗ್ಸ್ ಅನ್ನೋದು ಆಯ್ತು ವ್ಯೂಸ್ ಬೋದು ಎಂದೇ ಪಾಡಿ ಆಯ್ತು ಕೈ ಪಾಡಿ ಮಿನಿ ಲಾಕ್ಸ್ ಹತ್ತು ಪುದರ್ ಚೇಂಜ್ ಮಾಡಿ ಲಾಕ್ಸ್ ಬಂದು ವಾಪಸ್ ಒಂದು 10 ರೋಡ್ ಇನ್ಸ್ಟಾಡ್ 10,000 ಫಾಲೋವರ್ಸ್ ಅನ್ನ ಬೊಕ್ಕ ಯಾನ ಯೂಟ್ಯೂಬ್ ಕಾಸು ಬರ್ತೀನಿ ಇನ್ಸ್ಟಾಡ್ ಕಾಸು ಬರ್ತಿದ್ದೆ ಯೂಟ್ಯೂಬ್ ಚಾನೆಲ್ ಓಪನ್ ಮಾಡ್ಕೊಂಡ ಬೊಕ್ಕ ದಿನಾಲ ಕಂಟೆಂಟ್ ಕೂಡ ಪಾಡೋಡೆ ಮೂಲ ಪಾಡು ದಿನ ಬರ್ತೀನವೇ ಆಗ್ತಜಿ ಮೊಲೆ ನಾ ಮೂಲಂತೆ ಮಂಗಲ ಕಾಲ್ಬೋದು ಮೊಲೆ ವ್ಯೂಸ್ ಮಾಡ್ಕೊಂಡು ಮಧ್ಯಮ ಕುಟುಂಬ ಒಂದು ತಾನೆ ಪಾಶ್ ಇಲ್ಲೇರು ಮಧ್ಯಮ ಕುಟುಂಬ ಅದು ಪಾಶ್ ಇತ್ತಜೇರು ಫಸ್ಟ್ ಇನ್ನ ಇಲ್ಲಡೆ ರೆಂಟೆಡ್ ಬರತ್ತೀರಿ ಮುರಾಣಿದ್ದೀನಿ ಯಾನ ಆ್ಯಕ್ಚುಲಿ ಒಂಚ ಇಂಚ ಈ ಮಲ್ಮಲ್ಲಾಗಲ್ಲ ವಿಡಿಯೋ ತಪ್ಪು ಇಂಚ ಮೀಟ್ ಕಿಂಚಿಂಜ ಅಂಚ ಒಂದು ಕಂಟೆಂಟ್ ಕ್ರಿಯೇಟ್ ಅಂತ ತೂತೀನಿ ಮಧ್ಯಮ ಕುಟುಂಬದಾಗ ತೂವತ್ತಿದ್ವಿ ಮುರಾಣಿ ತೂಯೆ ಆಗಲ್ ಕಿಂಜ ಫಸ್ಟ್ ಇಲ್ಲ ಅಡಿತ್ತೇರಿ ಬಾಡಿಗೆ ಇಲ್ಲ ಜೋಕ್ಲೆ ಆರು ಮುರಾಣಿ ಒಂಜಿ ಪಾತೆ ಒಂಜಿ ವಿಡಿಯೋ ಪಾತೇರೆ ಜೋಕ್ಲೆ ಎಂಚ ತೂವ ನೋಡೊಬ್ರು ಕರೆಕ್ಟ್ ಅಂತೀರ ಎನ್ನ ಮನಸ್ಸಲ್ಲಿ ಏನುಂಡು ಅಂಚ ಪೂರ ಅಂತೀರಿ ಬಂಡ ಜೋಕ್ಲೇನ್ ಎಂಚ ಜೋಕ್ಲೆನ ಟುಕ್ಕು ಜೋಕ್ಲೆ ಎಂಚ ತೂವ ನೋಡು ಒಂದು ಅಂಚ ಪೋಡಿವೇರಾಗಲು ನಮಗೆ ಪೋಡಿ ನಾಟಕ ಹೊತ್ತು ಜೋಡಿ ಲಕ್ಕ ನಾನು ಬೊಕ್ಕ ಒಣಸ್ ಮಂತ ತಿಕ್ಕು ಅರಿ ತಗೋಣಿ ಅನ್ಮಂಡು ಪಸತ್ ಕೊಡ್ತಿದ್ದೆ ಪಾಪ ಅಮ್ಮ ಕೈ ಬೇನೆ ತಂಚ ಪಾಡ್ದು ಜರ ಡಬ್ಬ ಪುರ ಅಂತೆ ಅಲ್ಲೇ ಉಂಡಲ್ಲ ಪುರ
ಏಯ್ ಮೊದಲ ಆಯ್ ಬಳ್ಳಿ ಇದೆಲ್ಲಿ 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 ಬಳ್ಳಿಯಮ್ಮ ಬಾ ಬಲ್ಲೆ ಬಲ್ಲೆ ಬಲ್ಲೆಯ ಬಾ ಇದೆಲ್ಲಿ ನನ್ನ ಕೊಪ್ಪೆ ಬಲ್ಲೆ samatin malas magbakat ka idan gandi gante gante mujang malas magprappa ಅಕ್ಕ ಇನ್ಸ್ಟಾಗ್ರಾಮ್ ವೀಡಿಯೋ ಪಡ್ದವೆ ನಮ್ಮ ತೋಚ ಬಂದಿಲ್ಲಲ್ಲ ನಮ್ಮ ಹೆಸರು ಫಿಟ್ಟಿಂಗ್ ದಿಕ್ಕ ಅಲ್ಲಿ ಮರ್ರೆಲ್ಲ ಕಮ್ತಿಲ್ಲಮ್ಮ ವೀಡಿಯೋ ಪೂರ ಮರ್ರೆಲ್ಲ ವ್ಯೂಸ್ ಆಪಿನ मर्रेला काल तर व्ह्यूज आपणत आम्ही यांना व्ह्यूज आपच्यात यूट्यूब तुला ॲड कुंटार जाऊ ना मग मोल तिरकून तुला कुलोन ಅಂದು तुला येत लायक ఉంటారు కదా పాపలంగా అప్పారా ಹುಷಾರ್ದ ಆಲಜ್ಜ ಆಯ್ತು ನೆಕ್ಸ್ಟ್ ವಿಡಿಯೋ ತುಲೆ ಅಮ್ಮ ಪ್ಯಾಂಟ್ ಶರ್ಟ್ ಮಾಡೊಂದು ಮಿಟ್ಕೊಂಡು ಇಂಜ ಆಯ್ತಾ ನೆಕ್ಸ್ಟ್ ವಿಡಿಯೋ ತುಲೆ ನೆಕ್ಸ್ಟ್ ವಿಡಿಯೋ ಆಯ್ತು ಉಂಟುಲೆ ಅವೇನು ಕಟ್ಟು ಸರ್ ಬಾದ್ ಅವು ಬಾಬುಗೆ ಮಾ ತುಲೆ ಅರುಣ್ಗ ಆಡ ಬೇಲೆ ಮಲ್ಪೋಜೋಳು ಅವನ್ ಜೈಟು ತುಲೆ ಅಮ್ಮ ಅಲ್ಲೇ ಅಲ್ಲಿ ಬೇಲೆ ಬಿಟ್ಟು ಪ್ಯಾಂಟ್ ಶರ್ಟ್ ಮಾಡಿ ಮಿಡ್ಕೊಂತ ಇರ್ಲಕ್ಕ ಗಿರ್ಜಲ ಕಿಸ್ಲಕ್ಕ ತುಲೆ ಅವು ಅವು ಮಲ್ಪ ನಾವು ಹಿಡ್ದು ಕುಂಟಾರ್ದು ದಿನದ ಹಿಂಗಲ್ಲ ಪುಚ್ಚೆ ತುಲೆ ಪೆಪ್ಸಿ ತಿನ್ಪಿನ್ ಅವು ಕ್ಯಾಟ್ದವೆ ಫುಡ್ಡು ಇಂಚ ತಿನ್ಕೊಂತುಲೆ ಈಗ ಭಾರಿ ಇಷ್ಟ ತಿನ್ರು ಇದಮ್ಮಟ ಗೊಬ್ಬತ್ತ ಈ ಸೇವಿನ ಸಮ ತಿನ್ನು ಇತ್ತೆ ತುಲೆ ಸಮ ತಿಂದಿರ ಇತ್ತಾಗಲ್ಲ ಪೆಟ್ಟು ಗೊಬ್ಬನ ಅವರೆಲ್ಲ ರೋಡ್ ತಿನ್ನ ಪತ್ತಂಬ ಇದ್ದೀನಿ ಒಂದು ಮಲ್ಲ ಪುಚ್ಚೆ ಫಸ್ಟ್ ಕಿಂಜಿ ಉಂಡತಲೆ ಅಂಚೆ ನಿತ್ತನು ಇಸ್ಸವಂಚಲ್ ತಿಂದು ಬರಂತೆ ತೋರಾತಿ ನನ್ನ ಮೆಟ್ಟಿ ಚಾರ್ಜ್ ಬಿಟ್ಟಿದ್ದು ತುಲೆಗಲ್ಲ ಮದ್ಮೇಲೆ ಫೋಟೋ ಮಲ್ತಂದಿಲ್ಲ ತೋಜುಂಡೆ ನನ್ನ ಮಗಟ ಒಂಚೂರು ವೀಡಿಯೋ ಮಲ್ಪೆರ ಮಾಡ ವೀಡಿಯೋ ಮಲ್ತಂದಿದ್ದೆ ಅಲ್ಲಿಗ ಪೂತ ಮಾಲೆ ಪುರ ಬೊಚ್ಚಿಗೆ ಐ ಕ್ಯಾಂ ಪಣ್ಪಿನ್ ಪಣ್ಣ ತುಳುಟು ಪಣ್ಣ ಹಾರ ಪುರ ಗೆಪ್ಪುಲ ನಂದು ಪಂಡೆ ಏನು ತುಳು ಅಲ್ಲಿ ಇಂಗ್ಲೀಷ್ ಬರೋಡ ಇಂಗ್ಲೀಷ್ಗೆ ಕನ್ನಡ ಹೋಗಾಗ ಪುರ ಚಾರ್ಜ್ ಬಿಟ್ಟು ನನ್ನ ಮದುವೆ ಇದ್ದಾಗೆ ಮಾಡ ನಂದು ಪುರ ವೀಡಿಯೋ ಉಂಟು ಆಗ ಲಡಾಖ್ ಹೋಯ್ನ ಪುರ ವೀಡಿಯೋ ಕನ್ನಡ ಮಾಡಿದ್ರಿ ನಿಕ್ಕಾಪುದೆ ಮಸ್ತ್ ಕೊಡ್ತೀನಿ ಚಾರ್ಜ್ ಬಿಟ್ಟು ಎಂತದ ಚಾರ್ಜ್ ಬಿಡಿ ಬೇಗ ಬೇಗ ಮಾಡ ಕನ್ನಡಕ ಬರ್ತದೆ ಸೋಕ್ಬೋದು ಮುಂದೆ ಆಯ್ಬೋದು ಪೂತ ಮಾಲೆ ಬೊಚ್ಚಿಗೆಲ್ಲ ಗೈ ಕ್ಯಾಂಪ ಕನ್ನಡ ಪಣ್ಣ ಮಂಡೆ ಕೇಳಜು ಅದೇ ಚಾರ್ಜ್ ಬಿಟ್ಟು ಪ್ಲೀಸ್ ರಿಮೂವ್ ಪೂತ ಮಾಲೆ ಈ ಪ್ರಾಟ ಉಂಡು ಬಾ ಇಂಗ್ಲೀಷ್ ಬರ್ತಾನ ಒಂದು ಜೋಕ್ಸ್ ಉಂಟಲ್ಲ ಕಿರಣ ಪ್ರಿನ್ಸಿಪಾಲ್ ಪಾಡಿದ್ದೇನೆ ಟೀಚರ್ ನಾನು ಇಂಗ್ಲೀಷ್ ಕಲಿಯೋದಕ್ಕಿಂತ ಮುಂಚೆ ಕಪ್ಪಿದ್ದೆ ಮತ್ತು ಈಗ ಬ್ಲ್ಯಾಕ್
ಅಂಚ ಮಲ್ಲೋಣ ಏನೇ ನನ್ನ ಪೋಪಿನ್ ಈಗ ಬರ್ತೀನಿ ಎಲ್ಲಾಗ ಗಂಟೆ 7 ಆಯ್ತು ಒಂದೇ ನಾನು ಅಮ್ಮ ಕುಲ್ಲೇರೆ ಬಂಡೇರೆ ಆಡ ಕುಲ್ಲೇರೆಗೆ ಆಯ್ತು ಸ್ಕೂಲ್ ಉಂಡೆ ಕಾಂಡೆ 7 o'clock ಮಾರ್ನಿಂಗ್ ಹ್ಯಾಂಡ್ಬಾಲ್ ಪ್ರಾಕ್ಟೀಸ್ ಪೋರೇಣಂಚ ಆಗಿತ್ತೆಲ್ಲ ಇತ್ತಂಡೆ ಆ್ಯಕ್ಚುಲಿ 4:30ಗೆ ಯಾನಂತೆ ಹೊರತು ಕುಲ್ಲುಗ ಬಂಡೆ ಅಂಚ ಆಯ್ಕೆ ಬರ್ತೀನಿ ಅಕ್ಕ ಕುಲ್ಲಿಯಲು ಅಂಚ ಡ್ಯೂಟಿ ಒಂದು ರಜೆ ಇಟ್ಟಲ್ಲ ಅಂಚ ಬೊಕ್ಕ ಎಂಕಲೆಗೆ ಆಪುಜಿ ಕಾಂಡೆ ಕೂಡ ಬರ್ತದೆ ನೆಡೆ ರೆಡಿ ಆದ ಪೋನಸು ಟೈಮ್ ಅಂಚ ಬರ್ತೀನಿ ನಾನು ಸ್ಟಿಚಿಂಗ್ ಉಂಡೆ ಸ್ಟಿಚಿಂಗ್ ಬಸ್ ಇದೆ ಆಶ್ ನಂಜಿ ಯೂನಿಫಾರ್ಮ್ ಶರ್ಟ್ಲ ಉಂಡು ಸ್ಟಿಚಿಂಗ್ ಮಾಡ್ತಾರೆ ಅಂಚ ಬೇಗ ಬರ್ತೀನಿ ಓಕೆ ಒಂದೊಂಜಿ ಸಂಡೆದ ಕಿಂಜ ಲಾಕ್ ನೀಡೆಗೆ ಹೆಣ್ಣು ಮಲ್ತೊಂದುಲ್ಲೆ ನಿಗಲಿಗೆ ಇಷ್ಟ ತೂದು ಲೈಕ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪನ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಸಪೋರ್ಟ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್.